ನಮಸ್ಕಾರ ಮಾತೆರೆಗ್ಲಾ. Welcome back to Disha's vlog. ಎಂಚೊಲ್ಲರ್ ಮಾತೆರ್ಲಾ? ಮಾತೆರ್ಲ ಸೌಖ್ಯತೆ? ಎಂಕುಲ್ಲ ಸೌಖ್ಯಲ್ಲ. ಯಾನ್ಲ, ಎನ್ನ ಅಮ್ಮ, ಇಂಕುಲ ಫ್ಯಾಮಿಲಿ ಪೂರ ಸೌಖ್ಯಲ್ಲ ಗಾಯ್ಸ್. ಆ್ಯಂಡ್ ಮಾತೆರೆಗ್ಲಾ thank you so much guys. ದಾಯಪಂಡ ನಮ್ಮನ 7000 ಸಬ್ಸ್ಕ್ರೈಬರ್ ಕ್ರಾಸ್ ಆಯಿರ್ ಗೊತ್ತಾಂಡೆ. ಸೊ ಅಂಚಾದ ಮಾತೆರೆಗ್ಲಾ thank you so much. ಐತ ಖುಷಿ ಉಂಡತೆ. ಇನಿ ಎನ್ನ ಮಮ್ಮಿ ಒಂಜಿ ಸ್ಪೆಷಲ್ ಪಂಡ ಸ್ಪೆಷಲ್ ಅತ್ತು, ಮಾತೆರ್ಲ ಮಲ್ಪೇರು, ಬಟ್ ನಮ್ಮ ಇಲ್ಲ ಎಂಚ ಮಲ್ಪ ಪಂದ್ ತೊಷ್ಪಾಗ ಪಂದ್. ಈ ನಮ್ಮ ದಾದ ಮಲ್ತೊಂದುಲ್ಲ ಪಂದ್ ಮೇರ್ ನಾಡೊಂದುಲ್ಲೇರು. ಆಮೆಕ್ಕಿ ಮೆಕ್ಕಿ ಮೇಕ್ ಆಮೆಕ್ ದಾದ ದೀತೇರುಂದು ಗೊತ್ತು. ಜಾಮೆಕ್ಕಿ ಮೇಕ್ ಆಮೆಕ್ಕಿ ಮೆಕ್ ನಾಡೊಂದುಲ್ಲೇರು. ದಾದ ಮಲ್ತೊಂದುಲ್ಲ ಪಂಡ ದಾದೆ? ಈ ಬನ್ನಿ, ಎಂಕಾಯ್ತು ಬುಧಾರ ಪೂಜೆ. ಆ? ಚಿಕನ್. ಚಿಕನ್ ರಸ. ಹೆಂಗಾಯ್ತ ಪುದರ್ ಬರ್ಪುಜಿಗೆ? ಚಿಕನ್ ರಸ ಮಲ್ತೊಂದುಲ್ಲೇರು ಸರ್. ಚಿಕನ್ ರಸ ಮಲ್ತೊಂದು ಸರ್ಗೆ ಚಿಕನ್ ರಸ ಮಲ್ತೊಂದುಲ್ಲೇರು ಗೈಸ್. ಪಂಡ ನಮ್ಮನ ಚಿಕನ್ ಗ್ರೇವಿ ಮಲ್ತೊಂದುಲ್ಲೇರು. ಈ ನೀರ್ ದೋಸೆ ತಿನ್ರೆ ಪುನ ಸೇಮೆದಡ್ಡೆ ತಿನ್ರೆ ಪಿನ ತಂಡ ಪರಾಟ ಐಕನೆ ಕಾಪಿನ ಗ್ರೇವಿ ಮಲ್ತೊಂದುಲ್ಲೇರು. ಒಣಸಗ ಪೂಜಾ. ಒನಸಿಗೆ ಚಪ್ಪೆ ಆಪು, ಒನಸಿಗೆ ಟೇಸ್ಟ್ ಆಪುಜಿ. ಆ ಉಂತ್ಲೆ. ಅಂಡ್ ಅಂಚನೆ ಗಾಯ್ಸ್, ಈರ್ ಮಲ್ತೊಂದು ಪ್ಲೇನ್ ಪನ್ಪೆ. ಅಂಡ್ ಅಂಚನೆ ಗಾಯ್ಸ್, ಚಿಕನ್ ರಸ ಮಾತೆರ್ಲ ಮಲ್ಪೇರು, ದಾಲ ಸ್ಪೆಷಲ್ ಆಗ್ತಾವು. ಅಂಡ್ ಕೆಲವರಿಗೂ ಗೊತ್ತು ಪುಜ್ಜಿ ಗೊತ್ತಾಂಡೆ. ಈತ ಬ್ಯಾಚುಲರ್ಸ್ ಉಪ್ಪೇರು ಅತ್ತಂಡ ಕೆಲವು ಪೊಂಜೋಕ್ಲು ಉಪ್ಪೇರು, ನೀವ್ಲೆ ಮ್ಯಾರಿಡ್ ಪೂರ ಉಪ್ಪೇರು, ಅಕ್ಲೆ ಪೂರ ಗೊತ್ತು ಪೂಜಿ. ಸುಕ್ಕ ಪೂರ ಎಂಚ ಮಲ್ಪುನ ಒಂದು ಆಯ್ಕೆ ನಮ್ಮನೆ ಇಲ್ಲ ಎಂಚ ಮಲ್ಪು ಅಂದ್ರೆ ನಮ್ಮ ತೋಚ್ಪದು ಕೊರ್ಪುನು. ಸಿಂಪಲ್ ಆದ್ ಮಲ್ಪು. ನಮ್ಮ ದಾಲ ಗ್ರ್ಯಾಂಡ್ ಆಯ್ಕೆ ಇತ್ತಿನ ಅವು ಒಂದು ಪೂರ ಪಾರ ಮಲ್ಪುಜ. ಸೊ ಬಲೆ, ಈತ ದಾದ ಪೂರ ಮಲ್ ಎಂಚ ಮಲ್ಪುನು, ದಾದ ಪೂರ ಇಂಗ್ರೀಡಿಯೆಂಟ್ಸ್ ಪಾಡೊಂದು ತೂಕ ಬಲೆ, ಓಕೆನಾ? ಬಣಲೆಗ್ ಒಂತೆ ಎಣ್ಣೆ ಪಾಡ್ದು, ಇತ್ತೆ ಒಂಜಿ 10ಡ್ದು 15 ತಾತ್ ಮುಂಚಿ ಪಾಡ್ದು, ನಿಕ್ಲೆಗ್ ಏತ್ ಮುಂಚಿ ಬೋಡಾತ್ ಪಾಡ್ಲೆ. ಉದ್ದ ಮುಂಚಿಂದು ಪಾಡ್ದು ಪೊತ್ತುದೆ ತೊನುಗ. ಬಟ್ ಒಂದು ಖಾರ ಉಂಡು ಅಂತೆ. ಮತ್ತೆ ಖಾರ ಉಂಡು. ಸೋಪ್ ಮಂತದ್ದು ರೋಸ್ಟ್ ಮಂದೆ ತೊಲ್ನೆ. ಹಿಡ್ದಕ್ಕ ಒಂಜಿ ಮುಷ್ಟಿ ಕೊತ್ತಂಬರಿ ತೊಂದೆ. ಒಂಜಿ ಮುಷ್ಟಿದಾತ್ ಕೊತ್ತಂಬರಿ. ಅಬ್ಬಾ, ಓಲಾವ್ ಈ ನಮ್ಮನ ಮುಂಗೆಲ್ ಮುಂಚಿ ಉಂಡತೆ, ಐತ ಘಾಟ್ ಅತ್ತು ಅತೆ. ಹಿಡ್ದಕ್ಕ ಅರ್ಧ ಚಮಚದ ಜೀರಾ. ಅರ್ಧ ಚಮಚದಾತ್ ಜೀರಾ. ಒಂದು ಕಾಲು ಸ್ಪೂನ್ ದಾತ್ ಸಾಸಿವೆ. ದಾಸೆಮಿದ ತನೊಂದುಲ್ಲೇರು ಕಾಲ್ ಸ್ಪೂನ್ ದಾತ್. ಇದನ್ನು ಪಾಡ್ದು ಪೊಟ್ಟು ಪೊಡಿತೆ. ಪೊರ್ಲು ಮಂತ ಪೊತ್ಪೊಡು. ಒಂಜಿ ರಡ್ಡು ಒಗ್ಗರಣೆ ಸೊಪ್ಪು. ಒಗ್ಗರಣೆ ತಪ್ಪು ಚೂರು. ಶೋಕ್ ಮಂತ ಪೊಟ್ಟು ದೆತೊನುಗ. ಒಂಜಿ ನಾಲ್ಕು ಕಾಳು ದಾತ್ ಮೆಂತೆ. ಒಂಜಿ ನಾಲೆಡ್ದು ಐನು ಮೆಂತೆ. ಎಡ್ಡೆ ಕಾಳು. ಎಡ್ಡೆ ನೀನು ರೋಸ್ಟ್ ಮಲ್ಪುಗ. ಎಡ್ಡೆ ಕಾಯಿಂಡೆ, ಗ್ಯಾಸ್ ಬಂದ್ ಮಲ್ಪೆ. ಓಕೆ, ಎಡ್ಡೆ ರೋಸ್ಟ್ ಆಯ್ನೆ. ಬೇತೆ ಪ್ಲೇಟಿಗೆ ಪಾಡ್ದೆ ತೊಂಡಾಂಡು. ಒಂದು ಚೌಲಿ ಅವಳು ಚೌಲಿ ಆಯ್ನೆ. ಇಂದೇನು ಮಿಕ್ಸ್ ಮಲ್ತನಾಂಡು, ಮಿಕ್ಸಿಗೆ ಪಾಡ್ದು ಗ್ರೈಂಡ್ ಮಲ್ತನಾಂಡು. ಅಂಚನೆ ಅವೇ ಬಣಲೆಗ್ ರಡ್ಡು ಚಕ್ಕೆ, ರಡ್ಡು ಚಕ್ಕೆ. ರಡ್ಡು ಚಕ್ಕೆ, ಒಂಜಿ ಪೂ. ಆಯ್ತಾ ಪುದರ್ ಗೊತ್ತುಜಿ, ಪೂ ಪನ್ಪು ನಿಂಕುಲು. ಒಂಜಿ ರಡ್ಡು ಏಲಕ್ಕಿ. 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 ಸ್ಪೈಸಸ್ ಐಟಮ್ ದಾದ ಪುರ ಉಂಡು ತೂಲೆ, ಅವೆನ್ ಪೂರ ಪಾಡ್ಯಾರಣ ಅಂಡು. ಒಂಜಿ ಅರ್ಧ ಸ್ಪೂನ್ ದಾತ ಬಡ ಸೊಪ್ಪು ಪಾಡ್ದು ಫ್ರೈ ಮಾಡ್ಕೊಡು. ಈತೆನ್ ಪಾಡ್ದು ಫ್ರೈ ಮಂತಾರಣ ಅಂಡು. ಓಲ ಕರಿಂಚ ಕರಿಂಚಂಡ ಟೇಸ್ಟ್ ಪೋಪುಂಡು. ಚೂರು ಫ್ರೈ ಆಂಡ ಯಾವು. ಐದು ಒಂಜಿ ಕಂಡೆ ದಾತ ನೀರುಳ್ಳಿ. ನೀರುಳ್ಳಿ ಎಡ್ಡೆಂದು ಐನೆ. ಫ್ರೈ ಆಯಿನೆ. ಮತ್ತೆ ಬೆಳ್ಳುಳ್ಳಿ ಒಂಜಿ ಪತ್ತೆ ಸಾಳು. ಪತ್ತೆ ಸಳು ಬೆಳ್ಳುಳ್ಳಿ. ಬೆಳ್ಳುಳ್ಳಿ ಪಾಡ್ದು ಎಡ್ಡೆ ಒಂದು ಕೆಂಪಾಯಿನೇಟ ಫ್ರೈ ಆವಡು. ಅಂಚನೆ ಒಂಜಿ ತುಂಡು ಶುಂಠಿ ಪಾಡೊಂದುಲ್ಲಾನೆ. ಇಡಿಯೇ ಪಾಡೊಂದಿಲ್ಲ, ಕಡೆಯರುಂಡು. ಈರುಳ್ಳಿ ಪೂರ ಈತ ಫ್ರೈ ಆವಡು ಗೈಸ್. ಈತ ಕಾಂಡ ಯಾವು, ಗ್ಯಾಸ್ ಬಂದ್ ಮಲ್ಪುವೆ. ಆ್ಯಂಡ್ ದಾದೆ ಗೊತ್ತುನೆ ಗೈಸ್, ಒಂಜಿ ತುಂಡು ಖಾರ ಇತ್ತು, ನಾವೇಂದಿತ್ತು ಬಾಯಿಗೆ ಬಾರ್ದು ಅಕ್ಕಿ ಒಂದುಲ್ಲೆ. ಆ್ಯಂಡ್ ನಮ್ಮ ಮಲ್ಪುನ ರೆಸಿಪಿ ಪೂರ ಆಯ್ನಾತು ಸಿಂಪಲ್ ಉಪ್ಪುನ ರೆಸಿಪಿ ಮಲ್ಪುನು. ಜಾಸ್ತಿ ಐಕ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಅಂಚಿನ ಪೂರ ಮನ್ಪು ನಮ್ಮ ಇಲ್ಲಡು ಪೊರ್ಪುಣುದುಲೆ. ಸಿಂಪಲ್ ಅವೇನು ಮನ್ಪುನು. ಸೊ ಮಾತೆರೆಗ್ಲ ಟ್ರೈ ಮನ್ಪೊಲಿ ನೇನು ಅತೆ. ಎಂತ ಹೇಳ್ತೀರಿ? ಮಲ್ಪಲಿ. ಮಾತೆರೆಗ್ಲ ಟ್ರೈ ಮನ್ಪೊಲಿ. ಮಲ್ಲದಲ ಕಂತದ ಮನ್ಪುನ ಅಂಚಿಂದ ಪೂರ ದಾಲ ಪಾಡು ಜನ, ಓಕೆನಾ? ಅರ್ಧ ಗಡಿ ತಾರೆ ತೊಂದೆ ಅವನ ಚೂರು ಕುದಿಪುಗ. ಚೂರು ಬೆಚ್ಚಾಂಡ ಯಾವು. ಮುಂಚೆರ ಬರಲಿ. ಕಂಚನೆ ಎಲ್ಲೆ ಸ್ಪೂನ್ ಒಂಜಿ ಚಮಚದಾತ ಮಂಜಲ್ ಪಾಡೊಂದುಲ್ಲೆ. ಮಂಜಲ್ ಪಾಡೊಂದುಲ್ಲೇರು. ತಾರ ಏನು ಶೋಕು ಪೊತ್ತು ದೆತ್ತ ನೋಡು. ಐಕ್ ಒಂಜಿ ಚಮಚದಾತ ಮಂಜಲ್ ಕಲರ್ ತುಲಿಗೆ. ಯಾವು ಗ್ಯಾಸ್ ಬಂದ್ ಮಲ್ಪುವೆ. ಒಂದು ಚೌಲಿ ಐನೆ ಮಿಕ್ಸಿ ಬಾರ್ದು ಕಡೆ ಎಣ್ಣೆ ಅಂಡು ಎಣ್ಣೆ ಅಂಡು ಅಂಚನೆ ಒಂಜಿ ತುಂಡು ಪುಳಿಲ ತೊಂದೆ. ಒಂಜಿ ಈ ತೆಲ್ಯ ಪುಳಿ, ಒಂಜಿ ಲಿಂಬೆ ಪುಳಿ ದಾತ ಮಲ್ಲ ಪುಳಿ ದೆತ್ತೊಂದಿರು. ಓಕೆ, ಇಂದು ನನ್ನ ಚೌಲಿ ಐನೆ ಮಿಕ್ಸಿ ಪಾಡ್ದು ಕಡೆನಾಂಡು. ಇದನ್ನು ಗೊಂತ ಎಣ್ಣೆ ಪಾಡುವೆ. ಇತ್ತೆ ಕೋರಿ ರಸ ಮಲ್ಪೆರೆ ಗೈಸ್. ಬಣಲೆಗ್ ಒಂಚೂರು ಎಣ್ಣೆ ಪಾಡೊಂದುಲ್ಲೇರು. ನಮ್ಮ ಬೊಕ್ಕ ಈ ಕಡೆ ರೋಸ್ಟ್ ಮಲ್ತಿನ ಪೂರ ಗ್ರೈಂಡ್ ಮಲ್ದೆ ತೊಂದತೆ. ಸೊ ಗ್ರೈಂಡ್ ಮಲ್ದೆ ತೊಂದಾಂಡು. ಇತ್ತೆ ಬಣಲೆಗ್ ಎಣ್ಣೆ ಪಾಡೊಂದುಲ್ಲೇರು. ಒಂಜಿ ಚಮಚದಾತ್ ತುಪ್ಪ ಪಾಡೊಂದುಲ್ಲೆ. ಒಂಜಿ ಚಮಚದಾತು ತುಪ್ಪ. ತುಪ್ಪ ಗಟ್ಟಿ ಆತಂಡು ಬರಿಯರ ಬಾರಿ ಬಂಗ ಉಂಡು. ತುಪ್ಪ ತೊಟ್ಟಿರ್ದು ಬರ್ರೆ ಬಂಗೊಂಡು. ಫ್ರಿಜ್ ಹಿಡ್ದು ಇದ್ದಿದ್ದು ಕಟ್ಟಿ ಆತು ನಾವು. ತುಪ್ಪ ಮತ್ತೆ ಕರಿಬೇವು ಪಾಡೊಂದುಲ್ಲೆ. ಐದು ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ತೊಗೊಂಡೆ. ಕರಿಬೇವು ಪಾಡಿ ಬೊಕ್ಕ ಒಂಜಿ ಕಂಡೆ ನೀರುಳ್ಳಿ ಪಾಡೊಂದುಲ್ಲೇರು. ನೀರುಳ್ಳಿ ನೆಡ್ಡೆಂದು ಹೌದು. ಇದಕ್ಕೆ ಕಡೆ ಒಂದು ಚಮಚದ ಮಂಜಲ್ದ ಪುಡಿ ಪಾಡಿದೆ. ಇತ್ತೆ ಕಾಲು ಕಾಲು ಸ್ಪೂನ್ ದಾತು ಪಾಡುವೆ ಮಂಜಲ್ದ ಪುಡಿ. ಎಕಡೆ ಕಡೆನಾಗ ಒಂಜಿ ಚಮಚದಾತು ಮಂಜಲ್ದ ಪೊಡಿ ಪಾಡ್ದೇರು. ಇತ್ತೆ ನೆಕ್ ಒಂಜಿ ಕಾಲು ಸ್ಪೂನ್ ದಾತು ಮಂಜಲ್ದ ಪೊಡಿ ಪಾಡ್ಯರು. ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿ ಪೂರ ಕೊಡ್ತು. ಶುಂಠಿ ಬೆಳ್ಳುಳ್ಳಿ ಪೂರ ಕಡೆ ನಾವು ಪಾಡ್ದೆ. ಪಾಡ್ದಿನ ಶುಂಠಿ ಬೆಳ್ಳುಳ್ಳಿ ಪಾಡ್ದಿನ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮಾಡಿ ಮಾಡಿ ಡೆನ್ನು ಅಂಡೆ ಐದು ಬೊಕ್ಕ ಚಿಕನ್ ಪಾಡೋದಿಲ್ಲ. ಈತ್ ನೀರುಳ್ಳಿ ಫ್ರೈ ಪೂರ ಅಂಡ ಯಾವು. ಇತ್ತೆ ಚಿಕನ್ ಪಾಡೊಂದುಲ್ಲೇರು. ಕೋರಿ ಪಾಡೋದಿಲ್ಲ. ಒಗ್ಗರಣೆ ಹಿಡಿತ ಕೋರಿ ಬೇಯರ್ ದಿಯರು ಉಂಡತೆ. ಬೊಕ್ಕ ಒಂತೆ ಉಪ್ಪು ಪಾಡೊಂದಿಲ್ಲ. ರುಚಿಗೆ ಏತ್ ಬೋಡ್ತು ಇತ್ತೆ ಉಪ್ಪು ಪಾಡೊಂದುಲ್ಲೇರು. ಯಾಯ್ದಿನ ಬೊಕ್ಕ ಪಾಡೋದು. ನೀರ್ ಪಾಡ್ರಿ ಜೊತೆ. ನೀರು ಪಾಡುದು ಏನು ಸೆಕೆಟ್ ಬೇಯ್ಪಾಡು, ಒಂಚೂರು ಸೆಕೆಟ್ ಬೇಯ್ಪಾಡು. ಐದಕ್ಕ ಮಸಾಲೆ ಪಾಡು. ಇತ್ತೆ ಸೆಕೆಟ್ ಪಂಡ ಒಗ್ಗರಣೆ ಇಡು ಕೋರಿನ ಬೇಯ್ಪಾವನು. ಇತ್ತೆ ಜಾಸ್ತಿ ಬೇಯರೇಜು 5 ನಿಮಿಷ ಒಂಜಿ. ಸೆಕೆ ಬರಡದೆ. ಸಿಕ್ಕೆ ಬರಡು. ಆತ್ನೆಟ ಬಾಯಿ ಮುಚ್ಚಿ ದಿಕ್ಕ. ಒಂದು ಎಡ್ಡೆ ಒಂತೆ ಒಂತೆ ಸಿಕ್ಕೆ ಬರ್ತಂಡೆ. ಯಾನಿತ್ತೆ ನೆಕ್ ಕಡೆದೀತಿನ ಪುಳಿ ಅರೆಪು ಮಾಡೋದಿಲ್ಲ. ಖಾರ ಅರೆಪತ್ತ ಈ ಅರೆಪು ಮಾಡೋದು. ನಮ್ಮ ಒಂದು ನೀರುಳ್ಳಿ ಪೂರ ನೆಟ್ಟೆ ಮಿಕ್ಸ್ ಆತನೆ. ಮಿಕ್ಸ್ ಆತದೆ. ನೀರುಳ್ಳಿ ಬೊಕ್ಕ ನಮ್ಮನ ಒಂದು ಮುಂಚಿ ಪೂರ ಕಡೆದಿ ಇರತ್ತೆ. ಅವೇನಿತ್ತ ಪಾಡೊಂದುಲ್ಲೇರು. ಖಾರ ಇದತ್ತು ಸೋಪ್ ಪಾಡ್ದು ಹೊರ ಮಿಕ್ಸ್ ಕೊರ್ನಾಂಡ್. ಶೋಕ್ ಮಿಕ್ಸ್ ಮಂತ ನಾಡಿ ಇರಂತೆ ಜೋರ್ ಪಾತೆರೋಡಮ್ಮ. ಜೋರ. ಹ್ಮ್. ನಾನು ಜೋರು ಬಾತೆ ನಮ್ಮಲು ಬಾಯ ದುಂಬೆ ಜೋರು ಬನ್ನಿರು. ನಾನೇ ಆಯ್ತು ಜೋರು ಯಾವಾಯ್ತು? ಯಾವ್ ದಾಪಂಡ ಕುಯಿಂಗ್ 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 ಬರ್ಪುಡಿರ್ ನಾ ವಾಯ್ಸ್ ಕೇನುಜಿ. ಯಾನ್ ಕೂಡ ರಿಪೀಟ್ ಮಲ್ ಪೋಡಾಪುಂಡು ಐಕ್. ಈ ಐಕೆ ಮೋನಿದೆ ಬರ್ತೀನಿ ಬಿಸನೆ ಬಾಜನ ಬತ್ತಿಗೆ. ಕಲರ್ ತುಲೆ ಕಲರ್ ಏತ್ ಶೋಕ್ ಬೈದು. ಅದೇ ಕಲರ್ ಕೆಂಪು ಬೈಜಿ. ನೆಟ್ ಕೆಂಪುಂಡು, ಕೆಂಪೆ ಉಂಡು. ಅವು ಲೈಟ್ ದೊಂದು ಹಾಕುಣತೆ. ಇದು ಚೂರು ತಾವಡೆ. ಮಸಾಲೆ ಪೂರ ಒಂಚೂರು ಪಜ್ಜಿ ಸ್ಮೆಲ್ ಪಾಡ್ ಪಜ್ಜಿ ಸ್ಮೆಲ್ ಇದ್ದು ಆಕ್ಚುಲಿ ಪೊತ್ತುದು ನತೆ. ಇದಕ್ಕೆ ಅರೆಪು ಕಡೆ. ರೇಸ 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 ಕೋರಿದ ರೇಸ. ಇದಕ್ಕೆ ಅರೆಪು ಕಡೆನಾ. ಅರೆಪು ಕಡೆನಾ. ನೀರು ಪಾಡೋದಿಲ್ಲ. ಅರೆಪು ಕಡೆನ ನೀರು ಪಾಡೊಂದುಲ್ಲೇರು ಗಾಯ್ಸ್. ಇದು ನೋಡು ಬೇಯಡೆ ಐದು ಬೊಕ್ಕ ತಾರ ಇದ ಪೇರ್ ಬಾಡ್ ನಾಡು. ನೆಕ್ಕೆ ನೆನೆ ಕಾಲಿ ಈತೆ ದಿಂಡಂದು ಪುಳಿ ಮುಂಚಿ. ಪುಳಿ ಮುಂಚಿ. ಹಾ, ನೆಕ್ಕೆ ತಾರೆ ಪಾಡ್ನ ರೇಸ. ರಸ ಇತ್ತ ಬಂತು ಬಾಯಿ ಮುಚ್ಚಿದ್ದಿತ್ತೆ. ಮೇರ್ನ ಶೆಂಡಿ ತುಲೆಗೆ ಗೈಸ್. ಹೋಗು. ಎಂತ ದಾದ ಮಂತಿನಿಂದ ಗೊತ್ತಾನೆ ಗೈಸ್, ಬಾಗನ ರಾಸಿ ಮಲ್ತಿದ್ದಿತ್ತೆ ಪೋದೆಕ್ ಪರ್ಮನೆಂಟ್ ಬೇಲೆದಲ್ಲ ಐತ. ದಾಲ ಬೇಲೇಜಿ ಖಾಲಿ ಬಾಜಿಂದ ಕೆರೆ ಮಾತ್ರ. ಇವ ಮೇರೆ ಒಂಜಿ ಸೆಂಡಿ ತುಲೆಗೆ. ಸೋಕುಂಡು. ನಮಕ್ ಐತಾರ್ದಾನಿ ಒಂಜಿ ದಿನ ರೆಸ್ಟ್ ಉಪ್ಪುಂಡು. ಬಟ್ ಮೇರೇನ್ ಪಾಪ ಏನ್ ಐತಾರ್ದಾನಿಲ್ಲ ಕುಲ್ಲೆರ ಉಡ್ಪು ಜೊತೆ. ಆಯ್ತದಲ್ಲ, ರೆಸ್ಟ್ ಇಜ್ಜಿ ಕವೆ. ಐತಾರ್ದೆಲ್ಲ ರೆಸ್ಟ್ ಇಜ್ಜಿ. ಅವು ಕೊರ್ಲೆ, ಅವು ಮಂತ್ ಕೊರ್ಲೆ, ಇಂದು ಮಂತ್ ಕೊರ್ಲೆ, ಇನ್ ಯಾವ ಮಲ್ಪುಗನೆ, ಇನ್ನು ಇಂದು ಮಲ್ಪುಗನೆ. ಇತ್ತೆ ತೆಲ್ತು ತೆಲ್ತದು ಮಲ್ತೊಂದುಲ್ಲೇರು ಗಾಯ್ಸ್. ಬೊಕ್ಕ ಇಂಕೇತ ನೆರಪೇರು ಗೊತ್ತುಂಡೆ. ಪೋ ಕುಲ್ಲಿ ಮನಿ ಪಂದೆ, ಕುಲ್ಲಿ ಮನಿ ಪಂದೆ, ಕುಲ್ಲಿ ಇಂದು ಅತೆ. ಅಂದೆ. ಇತ್ತೆ ಕೆಂಪುಂಡ ಕಲರ್. ಆ ಮಮ್ಮಿ, ಇತ್ತೆ ಕೆಂಪುಂಡ. ಕೆಂಪಿಜ್ಜಿ, ಒಂಚೂರು ಮುಂಚಿದ. ತುಕೆ ಪುಳಿ ಮುಂಚಿಡೋರ ಟೇಸ್ಟ್ ತುಕ ಇಂಚೊಂಡು. ಈ ಕುಲ್ಲು ನೀವು ಉಪ್ಪು ತುಯ್ಯಾರ ಅಂದತ. ಅಪ್ಪ ಊತುಲಿ ಉಪ್ಪು ಚಪ್ಪೆ. ಚಪ್ಪೆನಾ? ಇದು ತೂದು ಬಾಡ್ಲೆ ನಾನ. ಅರೆ ಪೆಡ್ಡೆ ಕೊದಿಯೊಂದುಂಡು. ಇದಕ್ಕೆ ನನ್ನ ತಾರೆದ ಪೇರ್ನು ಪಾಡುವೆ. ತಾರ ಇದ್ದ ಪೇರ್ ಪಂಡ ತಾರ ಎಕಡೆ ಕಡೆದು ದೀತತೆ ನಮ್ಮ ಅವೇನ್ ಪಾಡೊಂದುಲ್ಲೇರು. ಎಕಡೆ ಕಡೆ ದೀತಿನ ಅಂದುಂಡತೆ ತಾರೈ, ಮಂಜೊಲ್, ಹುಳಿ ಅತೆ. ಪಾಡ್ದು. ಆತೇನು ಪಾಡ್ದು ಮಿಕ್ಸ್ ಮಂತೊಂದುಲ್ಲೇರು. ಇಂದಕ್ಕಿತ್ತ ನಮ್ಮ ಕೇತು ಬೋಡಾತ್ ಒಂಜಿ ಚೊಂಬಣ್ಣ ಒಂಜಿ ಚೊಂಬು ಅತ್ತು ಒಂಜಿ ಕೊಡಪನ ಕೊಡಪನ ನೀರು ಕೊಟ್ಟು ನಾನು. ಏಜಿನ ಕೊಡಪನ. ರೇಸಾ on chicken ರೇಸ ready on guys. ನನ್ನ ಕೊದಿ ಬರೋಡು, ಎಡ್ಡೆ ಕೊದಿ ಬರೋಡು. ನಮ್ಮ ಈತೆ ನೀರೇ ನಲ್ಲ ನೀರು ದೀಪಾರ. ನೀರು ತೀವುಡಂತೆ. ಇದು ದಪ್ಪ ಹಣ್ಣು, ಇಂದು ಗಸಿ ಹಣ್ಣು. ಇದು ಗಸಿ ಆನ್. ಇಂದು ದಪ್ಪ ಆತ ನೆನೆ ಕೊಂತ ನೀರು ಪಾಡೊಂದಿಲ್ಲ. ಪೂರ ಮಿಕ್ಸ್ ದಕ್ಕಿನ ನೀರತೆ. ಈತ ತೆಲ್ಪಂಡ ಯಾವ. ನಲ್ಲ ತೆಲ್ಪು ಬಡಿತನ ದೀಲೆ ಎಂಕ್ಲೆ ಗೀತ ತೆಲ್ಪಿ ಅವು. ಎಡ್ಡೆ ಕೊದ್ದೆಡೆ ಎಣ್ಣೆ ತ ಉಪ್ಪು ತಗೊಂಡಿಲ್ಲ. ಉಪ್ಪು ಮಸ್ತ್ ಚಪ್ಪೆ. ಇತ್ತೆ ಉಪ್ಪು ಪಾಡೊಂದುಲ್ಲೇರು ದೇಪಂಡ ಉಪ್ಪು ಚಪ್ಪ ಎತ್ತಂಡು. ಸೊ ಅಂಚ ಅದು ಉಪ್ಪು ಪಾಡೊಂದುಲ್ಲೇರು. నేను ఏపల కల్లు ఉప్పు పన్ను ఈయన పొడి ఉప్పు నెనిపించేది పొడి ఉప్పు పాడి పొడి ఉప్పు ఎదురుడే ఉండు. ದಾಲ ಜೋ ಪಣದಾನೆ ಉಪ್ಪತ. ನಮ್ಮ ಕೇಪಲ ಕಲ್ಲು ಉಪ್ಪು ಪಾಡೋಡು. ದಾಯಗ. ಕಲ್ಲುಪ್ಪು ಟೇಸ್ಟೇ ಬೇತೆ. ಅಣ್ಣನ ಒಂಚೂರು ಕೊದ್ದಿಂಡ ನಮ್ಮನ ಕೋರಿದ ರೆಸ ರೆಡಿ ಆಪುಂಡು. ಅಯ್ದ ಆಮೇಟ್ ಸುಯ್ ಅಂದ್ ಕೆನೊಂದುಂಡತೆ ಆಮೇಟ್ ಕುಕ್ಕರ್ಡ್. ಕೋರೊಟ್ಟಿ ಪಾಡ್ದು ತಿಂದೆ ನಾನು. ಕುಕ್ಕರ್ಡ್ ನುಪ್ಪುಲ ದೀತಂಡು. ಸೊ ವಿತ್ ವಿಸಿಲ್ ಪೋಯರ ರೆಡಿ ಆತಂಡು, ಬುಲಿ ಪೇರ ರೆಡಿ ಆತಂಡು. ಸೊ ಕುಯ್ ಬರೊಂದುಂಡು. ಇಂದು ಕೋರೊಟ್ಟಿಗೆ ಪಾಡ್ದು ತಿನ್ನೋಡು, ಸೂಪರ್ ಆಪುಂಡು. ಕೋರ್ದೊಟ್ಟಿ, ನೀರು ದೋಸೆ ಪೂರ ಅತೆ. ಅಣ್ಣ ಕೋರೊಟ್ಟಿ ಇಜ್ಜಿಗ ನೋಡು ಪೋದು ಬಚ್ಚುನ್ ಪೋಯರ. ಓಕೆ, ನಮ್ಮನ ವರ್ತಿ ಒಂಜಿ ಗಂಟೆ ಅನ್ನಾಗ ಒಂಜಿ ರೆಡಿ ಆಪುಂಡು. ಅವು ಖುಷಿ ಆಪಿನಿ. ಒನಸಗನ ರೆಡಿ ಆಪುಡ. ಕೊತ್ತಂಬರಿ ಸೊಪ್ಪು ಉಂಡು, ಐದು ಮೂರ್ದು ಕೋರು ಒಂಚೂರು. ಆ? ಕೊತ್ತಂಬರಿ ಸೊಪ್ಪು ಐದು ಮೂರ್ದು ಕೋರು. ಆಯ್ನ್ ದಾದ ಉಂಡು ಒಂದೊಂದು ಕಟ್ ಮಾಡ್ಲಿ. ಒಂಚೂರು ಮೂರ್ದು ಕೋರು. ಆ ಕೊತ್ತಂಬರಿ ಸೊಪ್ಪುದ ಅವಸ್ಥೆ ಕೇಂಡ ಗೈಸ್. ಕುಡ್ಲಾಡ್ಕಂತ ನೋಡತೆ ನಮ್ಮ ಕೊಂಜಿ ಈತ್ ಮಲ್ಲ ಕಟ್ಟಾಗ 10 ರೂಪಾಯಿ ಈತ್ ಮಲ್ಲ ಕಟ್ಟ ಕೊರ್ಪೇರ್. ಮುಲ್ಪ ಅಂಗಡಿ ಹಿಡಿದು ಬೋದು ಪದ ಮೈದಿನಿ ಏತಿ ನಾಲ್ ದಂತಿಜ್ಜಿ ಆ ಕೊತ್ತಂಬರಿ ಸೊಪ್ಪುಡು. ಆಯ್ತು, ಕುಡ್ಲಾಡ್ಗಂದ್ರೆ ಅಲ್ಲಿ ನನಗೆ. ಕುಡ್ಲಾಡ್ದ ಕಂದೊಳಿತ್ತಂಡ. ನಮ್ಮ ಇನಿ ಕೋರಿ ಮನ್ಪುನ ಮಂಡೆಡ್ ಇಜ್ಜಾಣ ನಮಕ್. ನಮ್ಮ ಮೀನು ಮೀನು ದಾದ ಮನ್ಪುನ ದಿತ್ತ ಅಂಚ ಅದು ಕೊತ್ತಂಬರಿ ಸೊಪ್ಪು ಮುಲ್ಪ ಇಜ್ಜಾಣಿ ಜನ. ಮುಲ್ಪ ಕೊತ್ತಂಬರಿ ಸೊಪ್ಪು ಏಪಲ ಒಪ್ಪುಂಡು ಸ್ಟಾಕ್ಡ್. ಸೊ ಆ ಕೊತ್ತಂಬರಿ ಸೊಪ್ಪು ನಾ ಎಂಕೆ ಸತ್ಯ ಎಂಕೆ ಆಂಡ ಆ ಕೊತ್ತಂಬರಿ ಸೊಪ್ಪುಡೆ ರಡ್ಡು ದೀಕ ಅಂಗಡಿದಲ್ಲಿ ಇವಾಗ ದಾದ ಅನ್ಪುನು. ಛೇ. ದಾಲ ಪಂಡ್ರೆ. ಅಂಗಡ್ದಾರ ಲೋಕದು ಏನು. ಅಂಗಡಿದಾರ ಲಾಕ್ ತೂವಾಡರೆ ಗೊತ್ತಾವಡು. ನಾಲ್ ಕಟ್ಟಲೆ ಇಜ್ಜಿ ಗೊತ್ತಂಡೆ. ನಾಲ್ ಕಟ್ಟತ್ತು ನಾಲ್ ತಪ್ಪುಲೆ ಇಜ್ಜಿ, ಇಂದು ದಂಟಲೆ ಇಜ್ಜಿ ಆಯ್ತು. ನಾಲ್ ಅನ್ಪು ನಾಲ್ ಅನ್ಪಲ್ಲ ನಮಗ ಬೋಡ ಕನ್ನಡ ಹಾಕು ಅದೇ. ಮೇರು ಈ ಕೋರಿದ ಕಜ್ಜಿಪುಡು ದಾದನಾಡ್ಲು ಗೊತ್ತುಂಡೆ. ಅವು ಎಂಗಿನ ಎಂತರೈಕ್ ಕಂಡೆ ಕಲ್ಜ ಕಲ್ಜ. ಕಲ್ಜ. ಮೇರು ಮೇರ್ಲ ಎನ್ನ ಅಕ್ಕಲ ಐಕೇಂದು ಉಪ್ಪುನು. ఒక ಒಂದು ಒಂದು ಸರ್ತಿ ಅದೇ ತಿಕ್ಕಡ ಮೇರೆ ತಿಕ್ಕುಜಿ, ಬೇರೆ ತಿಕ್ಕಡಾಲೆ ತಿಕ್ಕುಜಿ. ಏರೆ ಪೂರ ಕಲ್ಜ ಕಂಡೆ ಅವು ಪೂರ ಇಷ್ಟ ಅನ್ಪಲ್ಲ. ಇಂದೆ ಮುಲ್ಪ ಐಕಂದೆ ಉಪ್ಪುನವಲ್ಲ ರಡ್ಡು. ಮಸ್ತ್ ಇಷ್ಟ ಇಜ್ಜಿ, ಒಂಜೊಂಜಿ ಮಾತ್ರ. ఒక ಖಾಲಿ ಅವೇ ಲಿವರ್ ಕಂತದೆ ಪೂರ ಮನ್ಪಡ ಅವರ ಲಿವರ್ the ಮನ್ಪೊಡು. ಜಾಕಣದ. ಅವೆ ಹೆಂಗ್ ಪಂಡ ಮೇರ್ ಮಾತ್ರ ತಿನ್ಪುನು, ಮೇರ್ಲ ಆರ್ಲ ತಿನ್ಪೇರು. ಸೊ ಅಂಚಾದ್ ಅವ ಎಡಾಪಿಜಿ ಗೆಕ್ಲೆಗ್ ಅವು ಮಣ್ಣಿಲ ಕತೆ ಒಂತೆ ತೂಯರೆ ತಿನ್ಪುರ. ಒಂಜೊಂಜಿ ಎಡ್ಡೆ. ಒಂಜೊಂಜಿ ಇಂಚ ಕೋಡ್ದ ಕಜಿಪುಡು ಪೂರ ತಿಕ್ಕಿನಾಗ ಎಡ್ಡೆ. ಕೆಲವರಿಗೆ ಅವು ಇಷ್ಟ ಒಪ್ಪುಡು. ಆಕ್ಚುಲಿ ಲಿವರ್ ಎಡ್ಡೆ ತಿಂಡ. ಎಂಚಲಾಂಡ್ ಇಂದೆನ್ ಬಾಜನ್ ದಿಕ್ಕದ್ ಬಿಡು ಬೊಕ್ಕ. ಅಲೆ ಅಲೆ ಅಲೆ, ತೂಲೆ ತೂಲೆ, ಮಸ್ಕಾನ್ ಪುಂದುಲೆ ಆಂಡ್ ರಾಸಿ ಬೂರ್ಂಡೌಲ್ ವರದ ಲೋಡು ದೆಕ್ಕದೀತೆ ಸೆಕೆಂಡ್ ಲೋಡ್ ರಾಸಿ ಬೂರ್ಂಡೌಲ್. ಆಂಡ್ ನನ ಆಂಡ್ ಬಾಜನ್ ಇಜ್ಜ ಉಂಟು. ನನ ಆಂಡ್ ಬಾಜನ್ ಇಜ್ಜೌಲ್. ನಾನು ಎಲ್ಲ ಬಿಟ್ಟ ಬಾಜನ್ ದಿಕ್ಕು ಚಾನಿ ದಿಕ್ಕು. ಅಂದಪ್ಪ ತುಕೆ. ಈ ತರ ತೆಗೆದು ಬಿಡು ಯಾವ ಮೂಲು ಮೂಲು ಗುಳು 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 ನರೆಪು ಕೊಜ್ಜೊಂದುಂಡು, ಬಬಲ್ಸ್ ಪುರ ಬರೊಂದುಂಡು. ನನ್ನ ಒಂಚೂರು ಕೊಜ್ಜೋಡು. ಕೊದಿದೈನ ಒಗ್ಗರಣೆ ಸೊಪ್ಪು. ಒಗ್ಗರಣೆ ಸೊಪ್ಪತ್ತು ಕೊದಿದಾಯಿನ ಕೊತ್ತಂಬರಿ ಸೊಪ್ಪು ಬಾರ್ದು ರೆಡಿ ಮಂತ ನಾಂಡು. ರೆಡಿ. ಕುಯ್ಕ್. ಕೊತ್ತಂಬರಿ ಸೊಪ್ಪು ಬಾರ್ದು. ಕೊದಿಯೊಂದುಂಡು, ಕೊದಿದಾಂಡು. ನನ್ನ ಗ್ಯಾಸ್ ಬಂದ್ ಮಂತ ನಾಂಡು ಐಕ್ ರಡ್ಡ್ ಒಗ್ಗರಣೆ ಸೊಪ್ಪು ನಾಂಡು. ಒಗ್ಗರಣೆ ಅಲ್ಲಮ್ಮ. ಎಂಕ್ ಒಗ್ಗರಣೆನೇ ಬರ್ತುಂಡು. ಕತ್ತೀರಿ ಕತ್ತಿ ಕತ್ತೀರಿ ಓಲ್ದು ಎಂಕ್ ಗೊತ್ತುಜಿ ಮಾರ ಇದು. ಇದೆ ಒಗ್ಗರಣೆ ಎತ್ತವು ಕೊತ್ತಂಬರಿ. ಕೊತ್ತಂಬರಿ ಒಗ್ಗರಣೆ ಒಂಜೆ. ಹೆಚ್ಚ ಒಂಜೆ ಕೊತ್ತಂಬರಿ ಸೊಪ್ಪು ಕಟ್ ಮಂತ ಪಾಡ್ನ ಅಣ್ಣನ ಪಲ್ಲೆ. ಯಾವ ಈ ತಾರೀಫು ಕೊದ್ದಿನ ನಾನು ಗ್ಯಾಸ್ ಬಂದ್ ಮಂತೊಂದಿಲ್ಲ. ಓಕೆ, ದಪ್ಪ ಏತುಂಟು ಪಲ್ಲೆ. ಐತ ಮಿತ್ತದು ರಡ್ಡ್ ಒಗ್ಗರಣೆ ಒಂದು ಕೊತ್ತಂಬರಿ ಸೊಪ್ಪು ಪಾಡ್ನ ಉಂಟು. ಮೇರೆ ದಾದನ ಕೊತ್ತಂಬರಿ ಸೊಪ್ಪು ಒಗ್ಗರಣೆ ತಪ್ಪುಡ ದಾದನ ಒಂದು ಉಂಡು. ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಗಾರ್ನಿಶ್ಗ್ ಪಾಡ್ನ ಅಣ್ಣನ ಬಾಯಿ ಮುಚ್ಚಿದ್ದ ಅಣ್ಣ. ಬಾಯಿ ಮುಚ್ಚಿದ್ದು. ನಮ್ಮನ chicken gravy ready and guys. ನನ್ನ ವನಸ್ಗ ವನಸ್ಗಾನಗ ತಿಕ್ವಯಾನು ವನಸುನ್ನಗನೆ ಟೇಸ್ಟ್ ಮಂತ್ ಪನ್ಪೆ ಇಂಚ ಆತನಂದು ಶೋಕ ಆತಂದ ಪಣ ಉಪ್ಪು ತುಯ್ಯೆ ಶೋಕ ಆತಂಡು. ಅಂಡ್ ಮನ್ಪುನ ಮೆಥಡ್ ಗೊತ್ತಾಣತೆ. ಇಷ್ಟ ಆದಿತ್ತಂಡ ಟ್ರೈ ಮನ್ಪ್ಲೆ ಇಲ್ಲಾಡು ನಿಕುಲ್ಲ, ಓಕೆನಾ? ಸೊ ನನ್ನ ತಿನ್ನಾಗ ತಿಕ್ವೆ, ಓಕೆ? ಒಂದು ಲೈಕ್ ಕೊರ್ಲೆ. ಹಲೋ ಗಾಯ್ಸ್, they they ಕೋರಿ ರೆಸಬೊಕ್ಕ ಕೋರ್ ರೊಟ್ಟಿ ಉಂಡು. ಕೋರ್ ರೊಟ್ಟಿ ಕನ್ಪೈನಿ ಶಾ. ಸೊ ಟೇಸ್ಟ್ ಮಂತ್ ಪನ್ಪ ಎಂಚುಂಡು. ಇಂಕ್ಲ ಫಸ್ಟ್ ಕಿನ್ಯಮ್ಮಗ ಕೊರ್ಕ, ಕಿನ್ಯಮ್ಮ ಖಾರ ತುಕ ಕಿನ್ಯಮ್ಮಗ ಕೊರ್ಕ. ಕಿನ್ಯ ಮೊಕುಲು ಬತ್ತೀನಿ ಗೈಸ್, ಇತ್ತೆ ಬತ್ತಿನ ಆತ್ರೆ ಮೊಕುಲು ಎಕಡೆ ಇಜ್ಜಾಂಡು ಇತ್ತೆ ಬತ್ತೆರ. ಅಂಚಾದ್ ಬನ್ನಗ ರೆಡಿ ಆತದ ತುತಿ ತಿಂದು ಬನ್ನೋಡು. ಫುಲ್ ಹೊರನೆ ಮನ್ಪುನತ್ತು ಎಡ್ಡೆ ಶೋಕ್ ಆತದೆ. ಶೋಕ್ ಆತನ ಡ್ರೆಸ್ ಶೋಕ್ ಆತನ ತುಕ ಯಾನ್ ಟೇಸ್ಟ್ ಮನ್ ಪನ್ಪೆ. ಖಾರ ನೀರು ಉಂಡು. ಶೋಕ್ ಆತಂದು ಚಿಕನ್ ಗ್ರೇವಿ. ಏಯ್, ಟ್ರೈ ಮನ್ಪ್ಲೆ ಗೈಸ್, ಓಕೆನಾ? ಇಲ್ಲಡು ಆ್ಯಂಡ್ ಸಿಂಪಲ್ ಆದ ಮಲ್ದಿನ ನಮ್ಮನ ಕೋರಿ ರೇಸ. ಹಾಂ, ಇಲ್ಲ ಎಂತ ಬಂದು ಟೇಸ್ಟ್ ಯಾ ಮಲ್ತೀನಿ. ಯಾನು ಯಾನ್ ಮಲ್ತೀನಿ ಎಂಚಾತನ ಬರೋಡು, ನಿಜ ಬರೋಡು ಎಂಚಾತನಂದು. ಶಾದ ಆಯ್ಲೆ ಗೊತ್ತು ಜಮ್ಮ ಬಂದಿನಿ నాకు వచ్చిన ತಂದ నువ్వు ಎಲು ಪೂರ ನೆಕ್ ದಾಮನಂದುಲ ಅವಳ ಎಂಗ್ಲ ಕಿನ್ನಿಲ ಕೊರಟ ಅತ್ತಪ್ಪಂದು ಕೋರಟ್ಟಿ ಮುಟ್ಟಾಡಿ ಕೊರಡೆ ಶುಕಪ್ನತೆ. ಸಿಂಪಲ್ ಅದು ಮಲ್ಪುನ ಮಲ್ದಿನ್ ಗೈಸ್. ಓಕೆ, ಟ್ರೈ ಮನ್ಪ್ಲೆ. ನಿಕ್ಲೆಗ್ಲ ಇಷ್ಟ ಆದಿತ್ತನ ರೆಸಿಪಿ ಕುಚಿ ನಿಕ್ಲೆಗ್ಲ ರೆಸಿಪಿ ಇಷ್ಟ ಆದಿತ್ತಂಡ ಟ್ರೈ ಮನ್ಪ್ಲೆ. ಅಂಡ್ ಟ್ರೈ ಮಂತ್ ಪಲ್ಲೆ ಇಂಚ ಆತನಂದ್ ಪಲ್ಲೆ. ಓಕೆ ಓಕೆ, ನನ್ನ ನಮ್ಮ ನೆಕ್ಸ್ಟ್ ವ್ಲಾಗ್ ತಿಕ್ವಾ. ಇನ್ನಿತ ವ್ಲಾಗ್ ಎಂಡ್ ಮಲ್ಪುವ. ಎಂಕುಲು ನೆನ್ ತಿಂದು ಮುಗಿಪುವ. Okay, bye bye, see ya, take care.